ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರು ಮಾತೆರ್ಲ ಸೌಖ್ಯ ಅಂದೆನ್ವೆ ಇನಿ ಕಾಂಡೆ ಕಾಂಡೆ ಅನ್ ಬೇಗ ಪಿದಾರ್ದು ಕುಲ್ದೆ ಇನಿ ದೇವಸ್ಥಾನಕ್ಕೆ ಪೋಯಿಂದು ಮನಸ್ಸ ಅಂತುಂಡು ಅಂಚ ಫ್ರೆಂಡ್ಲ ಎಲ್ಲ ಪೋಂದುಲ್ಲ ಅಂಚ ಬೇಗ ಲಕ್ಕದೆ ಕಾಂಡೆ 4 ಗಂಟೆ ಲಕ್ಕದು ಕಜಿಪ್ ಮಂತದು ನುಕ್ ಮಂತದು ಬೊಕ್ಕ ಬಾಜನ ಪುರ ದೆಕ್ಕದು ಬೊಕ್ಕ ಇಮ್ಯಾನ್ ಬುಡ್ದು ಒಂತೆ ಪೊರ್ತು ಚೂರು ರಪ್ಪ ಕಟ್ಟದೆ ಐಕಿತ್ತೆ ಗೊಬ್ಬೆ ಬಡೊಂದುರ್ಲಿ ಬೇಗ ಕಟ್ಟದತ್ತ ದೂರ ಪಿದಾರ್ದು ಕುಲ್ದ ಅಂಚ ಇತ್ತೆ ಗಂಟೆ ಎಲ್ಲ ಒಂದು ಬತ್ತುಂಡು ನೆಟ್ಟದೊರಿ ಮಾಮೂಲ್ಲೇರು ಪೇರುಗು ಪೋಪೆರಾರು ಆರ್ನೊಟ್ಟು ಪೋಪಿನಿ ಎಂದು ನಲ್ಲಾರು ಬರ್ರೆ 10 ನಿಮಿಷ ಉಂಡು ಅಂಚ ಬೇಗನೆ ಪಿದಾರ್ದು ಕುಲ್ದೆ ದೂರ ದೇವಸ್ಥಾನ ಅಂದ ಬೊಕ್ಕ ಪನ್ಪೆ ತೂಲೆ ವೀಡಿಯೋ ಲಾಸ್ಟ್ ಮುಟ್ಟ ಬೇಕಾರ್ದಿಂಚಿ ಬುಲ್ತೊಂದುಲ್ಲೆ ನಾನು ಬೇಗ ಕಟ್ಟದಾತ ಪಾಪ ఆయన ముట్టారు ఎక్కడిదించి అని ముట్టు వచ్చి మాలిష్ మంతన సోకప్నే బొక్క తిక్క ಮಾಮ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬುಡಿಯರು ಬೊಕ್ಕ ಬೆದ್ರಾ ಪೋಪನ ಬಸ್ ಕಾತೊಂತೆ ಅಪ್ಪಗ ಅವ್ರದ್ದು ಇಂಕ್ ಲಿಫ್ಟ್ ಕೊರಿಯರು ಬೆದ್ರಾಡ್ಲ ಇಂಕ್ ಬೇಗ ಬಸ್ ತಿಕ್ಕಂಡು ಬೊಕ್ಕ ಅಲಂಕಾರ್ಡೆ ಎನ್ನ ಫ್ರೆಂಡ್ ಬತ್ತೇರು ಎಂಗಲ್ ಬತ್ತೆ ಎತ್ತಿಯ ಎಂಗಲ್ ತುಲೆ ಕೊಡ್ಯಡ್ಕ ದೇವಸ್ಥಾನ ಬೈದ ಅಂತ ಉಲಾಯಿ ಪೋಡಾತೆ ನನ್ನ ಉಲಾಯಿ ಪೋದು ಬರ್ಪ ಮುಲ್ಲೇರೋರು ಹೀರೋಯಿನ್ ಸೋಕುಂಡು ಇನಿ ಉಂದುಗೆ ಏನು ವರಮಹಾಲಕ್ಷ್ಮಿ ಪೂಜೆ ಎಂಗಲ್ ಬೈದಿನ ದಿನಲ್ಲ ಎಡ್ಡುಂಡು ಎಡ್ಡೆ ವರ ತಿಕ್ಕೊಂಡಿದ್ದೆ ಅದು ಮೊಲ್ಲ ಪೂರ ಇತ್ತಂಡತೆ ಅವು ಪೂರ ಇಜ್ಜಿತ್ತೆ ಶಾ ಯಾನು ಉಂಟಂದೇನೆ ಅದು ಮಗು ದೇವಸ್ಥಾನದಲ್ಲಿ ಐಬೋದು ಬೇಗ ಬರ್ತದ ಅಂಚ ಅದೊಂಥರ ಜನ ಇಜ್ಜೇರು ಕಾಂಡತೆ ಶೋ ದೇವರ ದರ್ಶನ ಒಂದು ಪಾರಿಜಾತ ಪೂ ಪರಿಮಳ ಮಾನಿನೊಳುಂಡು ದೇ ಪಾರಿಜಾತ ಒಂದು ಅಯ್ಯಪ್ಪ ಸ್ವಾಮಿನ ದೇವಸ್ಥಾನಕ್ಕೆ ಹೋದು ಬರ್ಪ ಆನೆ ಉಂಡ ಮುಲ್ಪ ಆನೆ ಉಂಡಿಗೆ ಹುಳು ಗೊತ್ತಿಚ್ಚಿ ಆನೆ ಇಜ್ಜ ಚಕ್ಕಿ ಯಾನು ವೀಡಿಯೋ ಪಂಡ ಆನೆ ಉಂಡೊಂದು ಎದುರ್ಕೊಂಡೆ ತಾನ ಅವಳು ಉಂಡ ತೂಕ ಆನೆ ಇಲ್ಲ ತೋಡು ನೀರಿಲ್ಲ ಇಲ್ಲ ಅವಳು ಉಂಡ ಅಂತ ಎದುರು ಉಂಡ ಅಂತ ಅವ ಪೇಂಟಿಂಗಾ ಹತ್ತಿ ಅವು ಪ್ಯಾಚ್ ಮಾಡ್ದು ಅಲ್ಲ ಅವು ಪೇಂಟಿಂಗ್ಗೆ ಅವು ಪ್ಯಾಚ್ ಮಾಡಿದ್ರೆ
ಪೂರ ಪೋದು ಬತ್ತ ಅಲ್ಪ ಮುಲ್ಪದ ಪೂರ ವೀಡಿಯೋ ವೀಡಿಯೋ ಪಾಡಿ ಇಕ್ಲಿಗೆ ಇಷ್ಟ ಒಂದೇನುವೆ ಮಸ್ತ್ ಖುಷಿ ಆಂಡ್ ಇಂಕ್ಲಿಗೆ ಉಲಾಯ್ ಪೋದು ಬರ್ತದೆ. ನಾನು ಬಸ್ ಪೋಪಿನಿ ಬೆದ್ರಾಗ ಬ್ಯೂಟಿಗೆ ಬಾರಂಡು ಅಂಚ ಈ ವಿಡಿಯೋನ ಇಡೀಗೆ ಏನು ಮಾಡ್ತಂದಿಲ್ಲ ರೋಡ್ ಕ್ರಾಸ್ ಮಾಡ್ತಾರೆ. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು, ಬಾಯ್, ಟೇಕ್ ಕೇರ್.